ಸೋಲ್ಮೇಲು ಯಾನು ಪ್ರತಿಕ್ರಿಯೆಯನ್ ತುಳುನಾಡ್ದು ಪೆರಿಯ ಸಂಸ್ಕೃತಿಲಿಲ್ಲ ಅವು ನೇಮಕೋಲ ಭೂತಕೋಲ ಆದುಪ್ಪು ಇಜ್ಜಿಂಡ ಕೋರ್ದಗಟ್ಟ ಆದುಪ್ಪು ಇಜ್ಜಿಂಡ ಕಂಬಳ ಆದುಪ್ಪು ಆಂಡ ನಮ್ಮ ದಸರಾ ಪೊರ್ತುಗು ಪುಗರ್ತೆ ಪಡವೇನಿ ಪಿಲಿನಲಿಕೆ ಈ ಪಿಲಿನಲಿಕೆ ಪಾತೆರ ನಮ್ಮೊಟ್ಟಿಗುಳ್ಳೇರು ಬೇರೆ ಬೇರೆ ಕೂಡಲದ ಸ್ಥಾಪಕರಾಯನ ಉದಯ ಪೂಜಾರಿಲ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ನಮಸ್ತೆ. ಸುರುತ ಪ್ರಶ್ನೆ ಇಂಚಿನ ಪಂಡ ಇತ್ತ ಈ ಬೇರೆ ಕೂಡಲ ಪಂಪಿನ ಐಟ ಪಿಲಿನಲಿಕೆ ಈ ಪಿಲಿನಲಿಕೆ ಸ್ಥಾಪನೆ ಆವಡು ಪಂಡಿದ ದಾಯನ್ಯರು ಇದನ್ನೇರೆ ದುಂಬುಡ್ಡೆ ಆಸಕ್ತಿ ಇತ್ತಲ್ಲ ಈ ಒಂದು ಪಿಲಿನಲಿಕೆ ತಂಡ ಮಲ್ಪೋಡು ಪಂಡ ಬಿರುವೇರು ಕೂಡಲ ಎಂಗಲ ಪಿಲಿನಲಿಕೆ 2014 ಸ್ಟಾರ್ಟ್ ಆಯ್ನಿ ಅಕ್ಟೋಬರ್ ಒಂದೇ ಅಕ್ಟೋಬರ್ ತಿಂಗಳು ಅಂಚ ನಮ್ಮ ಪಿಲಿತ ಬಗ್ಗೆ ಆಸಕ್ತಿ ದುಂಬೆ ಇತ್ತಂಡು ಎಲ್ಲೆಡೆ ಎಂಕ್ಲಿಗೆ ಒಂಜಿ ತಾಸದ ಪೆಟ್ಟಿ ಕೆನ್ನಗನೆ ಖುಷಿ ಆವಂದಿತ್ತಂಡು ಎಂಕ್ಲು ಪಿಲಿತ ಪಿರೋ ಬಲ್ತೊಂದು ಬಂದಿತ್ತ ಇಲ್ಲಿ ಒಪ್ಪನಾಗ ಅಂಚ ಅದು ಒಂಜಿ ಪಿಲಿತ ಬಗ್ಗೆ ಒಂಜಿ ಮಸ್ತ್ ಕ್ರೇಜ್ ಇತ್ತು ಎಂಕ್ಲಿಗೆ ಅಂಚ ಬೊಕ್ಕ ಎಂಕ್ಲಿಗ್ಲಾಂಡ್ ಒಂಜಿ ನಮ್ಮ ಮುಲ್ತ ಒಂಜಿ ಬಳಲ್ ಬಾಗ್ಡು ಪುನಃ ಎಂಕ್ಲು ಎನ್ನ ಇಲ್ಲ ಬಳಲ್ ಬಾಗ್ ಎಂಗ್ಲು ಮೂಲ ಒಂಜಿ ಈ ಊರುಡ್ಲ ಒಂಜಿ ಪಿಲಿ ಜಪ್ಪಾಗ ಪನ್ಪುನ ಅಂಚಿನ ಒಂಜಿ ಎಂಕ್ ಆಲೋಚನೆ ಬರ್ತದೆ ದಯಪಂಡ ನಮ್ಮ ಊರು ಪುನಃ ಕೆಲವು ಜವಣೇರು ಬೇತೆ ಬೇತೆ ಏರಿಯಾಗೆ ಹೋದ ಪಿಲಿ ಪೂರ ಪಾಡೊಂದಿತ್ತೇರು ಅದಕ್ಕೋಸ್ಕರ ಎಂಕ್ಲಾಂಡ್ ನಮ್ಮದೇ ಒಂಜಿ ಸ್ಟಾರ್ಟ್ ಮನ್ಪು ಒಂಜಿ ಟೀಮ್ ಅಂತದ್ದು ಒಂಜಿ ಪಿಲಿ ನಲ್ಪಾಗ ಪನ್ಪುನ ಒಂಜಿ ಆಲೋಚನೆ ಬರ್ತದೆ ಅದಕ್ಕೋಸ್ಕರ ಎಂಕ್ಲೊಂಜಿ ಟೀಮ್ ಕಟ್ಟಿಯ ಅವೇ ಬಿರುವೇರು ಕುಡ್ಲ ಬಂದು ಅವು ಬಿರುವೇರು ಕುಡ್ಲ ಟೀಮ್ ಕಟ್ಟನಾಗನೆ ದೇವರದೈಟ ಆ ಪುದರಿಗೆ ಒಂಜಿ ಬಾರಿ ಮಲ್ಲ ಒಂಜಿ ಸೌಂಡ್ ಆಂಡ್ ಆತ ಪೊರ್ತಗೂ ಮಾತ ಎಂಗ್ಲಿಗೆ ಪುನಃ ಜವಣಿಯರು ಕೂಡ ಎಂಗಳೊಟ್ಟಿಗೆ ಬತ್ತ ಎಂಗ್ಲು ಒಂಜಿ ಪಿಲಿ ನಲ್ಪಾಕ ಬಂದಾಂಡ ಐತೊಟ್ಟಿಗೆ ನಮ್ಮ ಜವಣಿಯರು ಮಾತ ಎಲ್ಲ ಬತ್ತೀರ ಈಗ ನಮ್ಮ ನೆಟ್ಟೆ ಪಿಲಿ ಪಾಡ್ಕ ಬಂದು ಅಂಚೆನೆ ಮಾತ ಬೇತೆ ಊರ್ದ ಜವಣಿಯರೆಲ್ಲ ಬತ್ತ ಈ ಬಿರುವೇರು ಕುಡ್ಲದ ನೆಟ್ಟೆ ಒಂಜಿ ಕೆಲವು ಮಸ್ತ್ ಐತೆ ಪಿಲಿ ಪಾಡ ಸ್ಟಾರ್ಟ್ ಮಾಡ್ತೀರು ಕಮ್ಮಿಡ್ಲ ಎಂಗಲ್ ನೆಟ್ಟು ಒಂಜಿ 130-140 ಜವಣಿಯರು ಪಿಲಿ ಪಾಡುವೆರು ಇತ್ತೆ ಪ್ರೆಸೆಂಟ್ ಇತ್ತೆ ಸುರುಕು ಇರು ಪಂಡ ಒರಂಬ ವರ್ಷ 2014 ಪಂಡ ಆ ಪುರ್ತುಗು ಏತ್ ಪಿಲಿಕುಲ್ ಇತ್ತು ಸರ್ ಇತ್ತ 140 ಐತೆ ಏಜಿ ಸುರುತ ವರ್ಷನೇ 100 ಮಿತ್ತೆ ಉಂಡು ಎಂಗಲ್ಲ ಸುರುತ ವರ್ಷದ 100 ಮಿತ್ತೆ ಉಂಡು ಎಂಕುಲೈತೆ ಮಸ್ತ್ ಜನ ಆಪುಜಿ ಬಂದ ಎಂಕುಲು ಉಂಡು ಮಂತೊಂದಿಲ್ಲ ಅದೇ ಪಂಡ ಎಂಕ್ಲಿಗೆ ಟ್ಯಾಬ್ಲೆಟ್ ಉಂತೇರ ಎಂಕ್ಲಿಗೆ ಒಂಜಿ 2-3 ಟ್ಯಾಬ್ಲೆಟ್ ಐಕೆ ಮನ್ಪುಡು ಆಪುಂಡು ಅದಕ್ಕೋಸ್ಕರ ಎಂಕುಲು ಆಯ್ನತ್ ಕಮ್ಮಿ ಮಂತೊಂದಿಲ್ಲ ಇತ್ತೆ 2 ಟ್ಯಾಬ್ಲೆಟ್ ಪಿಲಿಯೇ ಪೋಪುಂಡು ಎಂಗ್ಲ ಟ್ಯಾಬ್ಲೆಟ್ ಒಟ್ಟಿಗೆ ಎಂಕುಲು 5 ಟ್ಯಾಬ್ಲೆಟ್ ಒಂದು ಜಪ್ಪ ಒಂದಿಲ್ಲ ಈ ವರ್ಷ ಇಜಿಂದ ಪ್ರತಿ ವರ್ಷ ಎಂಗಲೊಂಜಿ 7 ಟ್ಯಾಬ್ಲೆಟ್ಸ್ ಒಪ್ಪುಂಡು ಎಂಗಲ್ಲ ದಸರಾಗೆ ಪ್ರತಿ ವರ್ಷ ಒಪ್ಪುಂಡು ಈ ವರ್ಷ ಎಂಗಲೊಂಜಿ 5 ಟ್ಯಾಬ್ಲೆಟ್ ರೆಡಿ ಮಂತೊಂದಿಲ್ಲ 2014 ಇತ್ತೆ ಮುಟ್ಟಲ್ಲ ಕಮ್ಮಿಲ್ಲ 7 ಟ್ಯಾಬ್ಲೆಟ್ಸ್ ಇತ್ತಂದ್ರೆ ಈ ವರ್ಷ ಮಾತ್ರ ಒಂಜಿ 2 ಟ್ಯಾಬ್ಲೆಟ್ ಕಮ್ಮಿ ಮಂತ 5 ಟ್ಯಾಬ್ಲೆಟ್ ಎಂಗಲ್ಲ ಇತ್ತ ಪಿಲಿಕುಲ್ ಪಂಡಿ ಬಟ್ಟಿ 140 ಪಂಡಿಗೆ ಪಂಡಿ ಬಟ್ಟಿಗೆ ಮಲ್ಲ ನಂಬರು ಪಂಡ ಅಕ್ಲಿನ ಮೇಂಟೆನೆನ್ಸ್ ಪೋಡು ಅಕ್ಲಿನ ಬೋಡಾಯಿನ ಕೊರೋಡು ಬೊಕ್ಕ ಐತ ರಂಗ್ ಪಾಡ್ನ ಅವಾರ್ಡ್ ಇದನ್ನ ಪಿಲಿತ ಮಂಡೆ ಪಂತೇರು ಅವೇನು ಪೂರ ಎಂಚ ಆ ವಾದಿನ ಉಣವು ಕಾರ್ಯಕ್ರಮ ಪಂತೇರು ಆ ಪೊರ್ತುಗು ಎಂಚ ನಡಪುನ ಪೂರ ಹೆಜ್ಜಿ ಪಂಡ ದಾಲ ಎಂಗ್ಲಿಗೆ ಒಂಜಿ ಬಂಗ ಆತಜಿ ಎಂಗ್ಲಿಗೆ ಇತ್ತ ಮುಟ್ಟ ದೇಪಂಡ ದೇವರನ್ನ ದಯಟ್ ಎಂಗ್ಲಿಗೆ ಅವು ಎಡ್ಡೆ ರೀತಿ ಆ ಒಂದು ಪೋಂದುಂಡು ದೇಪಂಡ ಎಂಗಲ ಊದುಪಾಡಿನ ಕಾರ್ಯಕ್ರಮ ಒಪ್ಪುಂಡು ಎದ್ದುಂಬು ಪಿಲಿಕ್ ರಂಗು ಇಪ್ಪುನ ಎಡ್ದುಂಬು ಎಂಗ್ಲಿಗೆ ಒಂಜಿ ಬಯ್ಯ 4 ಗಂಟೆದ ಪೊರ್ತು ಊದು ಕಾರ್ಯಕ್ರಮ ಒಪ್ಪುಂಡು ಐತ ನೆಕ್ಸ್ಟ್ ಎಂಗ್ಲಿಗೆ ರಂಗ ಪುರ ಆದ್ ಕಾಂಡೆ ಒಂಜಿ 8 ಗಂಟೆಗೆ ಎಂಗ್ಲು ಕುದ್ರೋಳಿ ದೇವಸ್ಥಾನ ಪೋಪ ಅಲ್ತರದ ಕದ್ರಿ ದೇವಸ್ಥಾನ ಪೋದು ಬೊಕ ಎಂಗ್ಲಿಗೆ ಒಂಜಿ ರಡ್ಡಿಗೆ ತಿಕ್ಕಡು ಎಂಗ್ಲಿಗೆ ಅವು ನಲ್ಪೇರುಂಡು ಆಯ್ತಾ ಒಂಜಿ ಪಿಲಿ ನಲ್ಕೆನ್ ತೂಪಾಯರುಂಡು ಎಂಗ್ಲಿಗೆ ಅಂಚ ಅದು ರಡ್ಡಿ ತಿಕ್ಕ ನಲ್ತದ ಐಟ್ ಬೊಕ ಎಂಗ್ಲು ಸೀದಾ ಬತ್ತ ಟ್ಯಾಬ್ಲೋಗೆ ಬರ್ಪುಂಡು ಎಂಕುಲು ದೇವಸ್ಥಾನ ಪೋದು ರಡ್ಡಿ ತಿಕ್ಕ ಎಂಗ್ಲು ನಲ್ಪೇರೆ ಪೋಪ ರಡ್ಡು ಕಡೆಟ್ ನಮ್ಮ ದೋಸ್ತಿನ ನಾವು ಅಲ್ಪ ನಲ್ತದ ಅವ್ರು ಸ್ಟೇಜ್ ಪೂರ ಪಾಡುವೇರು ದೇಪಂಡ ಪಿಲಿತ ನಲ್ಕೆನ ಅವ್ನು ತೂಪಾವ ಎಂಕುಲು ನಮ್ಮ ಪಿಲಿ ಎಂಚ ನಲ್ಪುಂಡು ಬಂದು ಐಟ್ ಬೊಕ್ಕ ಅಲ್ತರದ ಬೊಕ್ಕ ನಮ್ಮ ಟ್ಯಾಬ್ಲೋಗ್ ಸೀದಾ ಟ್ಯಾಬ್ಲೋಗ್ ಬರ್ಪುಂಡು ಬೇತೋಡೆಲ್ಲ ಪೋಪು ಜನ ರೆಡಿಮೇಡ್ ಎಂಗಲ್ಲ ಜಲಕ 24 ತಾರೀಕಿಗೆ ಅವು ಕಾಂಡೆ ಆಪುಂಡು ಎಂಗಲ್ಲ ಕಾಂಡೆದ ಪೊರ್ತುಗು ಒಂಜಿ 4-5 ಗಂಟೆದ ಅಂದಾಜಿಗೆ ಕುದ್ರಳಿ ದೇವಸ್ಥಾನ ಜಲಕ ಆಪುಂಡು ಪೂರ ಪಿಲಿಕುಲ್ ಬತ್ತದ ಅವಳು ಪೂರ ರಂಗು ಪೂರ ದೆತ್ತದು ಬೊಕ್ಕ ಕಾಕಲ್ನ ಇಲ್ಲಾಗ ಪೋಪೇರು ಈತ ಉಕ್ಕುಂಜಿ ಕೇಂದ್ರ ಬಂಡ ಬತ್ತಂಡು ಪೂಜೆ ಪಣ ಇಂಚಿನ ಬಂಡ ಖಾಲಿ ಕುಡ್ಲಾಡ ಮಾತ್ರ ತಂದೆ ಬೇತ ಇಟ್ಲ ಬಿರುವೇರು ಕುಡ್ಲದ ಪಿಲಿನಲ್ಕೆ ಆ ಒಂದು ಬಂಡದು ಐತ ಬಗ್ಗೆ ಪನ್ಪುಂಡ ಪಂಡ ಬಿರುವೇರು ಕುಡ್ಲದ ಪನ್ನೊಂದುಲ್ಲ ಅತ್ತು ಬೇತೆ ಪಂಡ ಎಂಗಲ ದುಬೈಡ್ಲ ಅಬುದಾಬಿಡ್ಲ ಎಂಗಲ ಘಟಕಲ್ ಉಂಡು ಅಂಚ ಪಿದೇವರುಡು ಅಂಚ ಅಕ್ಕಲ್ಲ ಅಕ್ಕಲ್ನ ಅಲ್ಪ ಜಾತ್ರೆ ಅದನ್ನ ಅಲ್ತ ಸಂಘದ ನೆಟ್ಟು ಅಕ್ಕಲು ಮನ್ಪೇರು ಪಿಲಿ ಅಲ್ತಕುಲೇ ಪಿಲಿ ಪಾರ್ದು ಪಿಲ್ತೇಜ ಬಂದು ನಲ್ಪೇರು ಇತ್ತ ಒಂಜಿ ಪಿಲಿನಲ್ಕೆ ತಂಡ ಮಲ್ಪೋಡಾಂಡ ಐಕೆ ಅಕ್ಟೋಬರ್ ಅಂದ್ರೆ 6ನೇ ಮೇಗೆ ಪಿಲಿನಲ್ಕೆ ಆಪುನಾಂಡ ಐಕೆ ಪ್ರಿಪರೇಷನ್ ಆವಡು 1 ತಿಂಗಳು 2 ತಿಂಗಳು ಸೊ ಈ ದಾದಾಪುರ ಪ್ರಿಪರೇಷನ್ ಮನ್ಪೋಡ ಆಪುಂಡು
ಹೆಚ್ಚು ಎಂಕಲ್ ಪಂಡ 2-3 ತಿಂಗಳು ತುಂಬೆ ರೆಡಿ ಆದಪ್ಪ ಅದೇ ಪಂಡ ಐಕ್ ಪಿಲ್ ತಕಲ್ನ ಪೇಂಟ್ದ ಒಂದು ಅವಾರ್ಡ್ ಅತ್ತ ಪಿಲ್ತ ಮಂಡೆಲ ಅವಾರ್ಡ್ ಅತ್ತ ಐಕ್ ಬರ್ಪುನ ತೊಪ್ಪಿದ ರೋಮಲ್ ಅವಾರ್ಡ್ ಎಂಗ್ಲು ಆ ರೋಮ ಸಮೇತ ಪಿದೇವ್ರದೇ ಬರ್ಪುನು ದುಬೈರ್ದ ಎಂಗ್ಲೇ ಬರ್ಪುನು ಅಂಚ ಅದು ಮಾತ ರೀತಿದ ಅರೇಂಜ್ಮೆಂಟ್ ಎಂಗಲ ಫ್ರೆಂಡ್ ಏನು ಸುನಿಲ್ ಪಂದುಲ್ಲೇರು ಆ ಮಾತು ಐಕ್ ರೆಡಿ ಮಂತ್ ಉಪ್ಪೇರು ರೆಡಿ ಎಂಗ್ಲೇ ದಾಲ ಬಂಗ ಅಪ್ಪುಜಿ ದೇವರದ ಇಟ್ಟು ಪೂರ ಅರ್ನ ನೀರ್ದು ಪೂರ ರೆಡಿ ಆದಪ್ಪುನು ಎಂಗ್ಲು ಖಾಲಿ ಎಲ್ಲಂಜಿ 23 ತಾರೀಕು ಎಂಗ್ಲು ಊದು ಬಾಡ್ನಪ್ಪಾಗ ರೆಡಿ ಅದು ಪೊದುಂತುನು ಮಾತ್ರ ಎಂಗ್ಲು ಪಂಡ ಇದು ಪಂಜಿ ಬಂಡರು ಆಯ್ತಾ ಪೀತ ಬಂಡೆ ಬರ್ಪಿನ್ ದುಬೈ ಇಡ್ದು ಬರ್ಪುನು ದುಬೈ ಬರ್ಪುನು ಪ್ರತಿ ವರ್ಷ ಓಕೆ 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 ಬುಕ್ಕೊಂಜಿನ ಬಂಡ ಇತ್ತ ಒಂಜಿ ಪಿಲಿನಲ್ಕೆ ಮಲ್ಪೊಡಾಂಡ ಇಜಿನ ಬೇರೆಂಡ ಪಿಲಿನ ಅಲಿಪುನಾಂಡ ಅಕ್ಲಿಗೆ ಊಪುರ ಒಂಜಿ ಕ್ರಮ ಮಲ್ಪೆರುಂಡು ಐತು ತೆಲಿಪೊಲಿ ಕ್ರಮ ಪಂಡದಾಲೆ ಜಿ ದುಂಬುದ ಟೈಮ್ ನಮ್ಮ ಆಯ್ತು ಐಕ್ ಪೂರ ಈತೆ ಪಿಲಿ ಪಾಡ್ನ ಪೊರ್ತುಗು ಪೂರ ವೆಜ್ ಇತ್ತೇರು ಮಾತ ಐಡ್ಬೋಕ ಇತ್ತೆ ಪೂರ ಕೆಲವು ದಾದ ಪಂಡ ನಾನ್ ವೆಜ್ಲ ಒಂದು ಮನ್ಪೇರು ತಿನ್ಪೇರು ದಯಪಂಡ ಕ್ರಮ ಪ್ರಕಾರ ನಮ್ಮ ವೆಜ್ ಡೇ ಇತ್ತದು ಐಕ್ ಒಂದು ವ್ರತ ಪತ್ತದ ಪೂರ ಪಾಡ್ನು ಇಲ್ಲಿ ಇತ್ತೆ ಟೈಮ್ ಪೂರ ಕೆಲವರು 10 ಪೇರು ಕೆಲವರು 10 ಜೇರು ನಿಜವಾದ ಮಲ್ಪೋಣ ಖಾಲಿ ತರಕಾರಿ ತಿಂದಿದೆ ಖಾಲಿ ವೃತ ಮಲ್ಪೋಣ ಲೆಕ್ಕ ಪ್ರಕಾರ ನಾನು ವೆಜ್ ವ್ರತ ಟುಪ್ಪೇರು ಮಾತ ಮಸ್ತ್ ಜನ ವ್ರತ ಟುಪ್ಪೇರು ಟೈಮ್ ಪಗತ್ತದು ಮಾತ ನಾನ್ ವೆಜ್ ಮಗ ಇತ್ತೆ ಕೆಲ ನಾನ್ ವೆಜ್ ತಿನ್ಪೇರು ಓಕೆ ಬುಕ್ಕ ಈ ವರ್ಷ ಫಿಲಿಂ ಅಲಿಪುನಾಗ ಪಂಡ ಫಿಲಿ ಜಪ್ಪುನಾಗ ಬಹುಪುರ ಪ್ಲಾನ್ ಉಂಟು ಪಂಡ ಓಡೆ ಓಲ್ಪುರ ಅಲಿಪುಂಡು ಬೊಕ್ಕ ಸೇಮ್ ಪ್ರತಿ ಪೋಯ್ ವರ್ಷ ಲೆಕ್ಕನ ಇಂತ ಸರ್ ಇಜ್ಜಿ ಎಂಗಲ ರಡೆ ತಿಕ್ಕಡ್ ನಲ್ಪೆರಪ್ಪುನು ಅವೇ ವರ್ಷ ಎಂಗ್ಲ ಆತೆ ರಡೆ ತಿಕ್ಕಡ್ ಬೇತೆ ಒಲ್ಲ ನಲ್ಪೆರಿಜ್ಜಿ ఒక సీత పోతే ట్యాబ్లోకి ఎంగులు పోతుంది నాన్న ఇరే పండ ఈ ವರ್ಷ 2023 ಬರ್ಪಿನ ವರ್ಷ 10 ವರ್ಷ ಆಪುಂಡು ಐಕ್ ಕಂಗ್ರಾಚುಲೇಷನ್ಸ್ ಅಡ್ವಾನ್ಸ್ ಸೊ ಐಕ್ ದಾದ ನಾನು ನೆಕ್ಸ್ಟ್ ವರ್ಷ ದಾದ ಮಂತ್ನ ಪ್ಲಾನ್ ಮಿನಿ ಉಂಟದ ಅಲ್ಲ ಉಂಡು ಎಂಗ್ಲು ಬರ್ಪೆ 10ನೇ ವರ್ಷ ಬಂತೆ ಆಯ್ನ ಅತ್ತಂತೆ ಗ್ರ್ಯಾಂಡ್ ಮಂತ್ ಎಂಗ್ಲು ಐಕ್ ಮಾತ ರೀತಿದ ಐತೆ ತಯಾರಿ ಇತ್ತೇನೆ ಅವನು ಉಳಿತದೆ ಈ ದಸರಾ ಐಬಕ್ಕ ನಾನು ಎಂಗ್ಲು ಐತಾನೆ ದಾದ ಮನ್ಪುಡು ತಕ್ಕ ವಾ ಟೈಪ್ ದ ಟ್ಯಾಬ್ಲು ತರ್ಪೋಡು ಪುರ ಎಂಗ್ಲ ಪಾತ್ರಗತೆ ಅವನು ನಮ್ಮ ಊದ ಐಬೋಕ ನಮ್ಮ ಊದು ಕಾರ್ಯಕ್ರಮ ಐಬೋಕ ಜೆಂಡೆ ಮೆರವಣಿಗೆ ಬಂದುಂಡು ಅವು ಪಂಡ ನಮ್ಮ ಓಲು ನಮ್ಮ ಊದು ಪಾಡುವ ಆ ಜಾಗ ಇರದೆ ಅಲ್ತರ್ದು ನಮ್ಮ ಒಂಜಿ ಇನ್ನ ಬೆಸೆಂಟ್ ಕೆನರಾ ಕಾಲೇಜ್ ಅಲ್ಪ ಡಿವೈಡರ್ ಹಾಕಿದ್ದು ನಮ್ಮ ಮುಲ್ಪ ಭಗವದ್ ದೇವಸ್ಥಾನ ಪುನಃ ಅವಳು ಒಂಜಿ ಪೂಜೆ ಆದ ಒಕ್ಕ ರಂಗ್ ಪೇಂಟ್ ಹಾಕುನ ಕಾರ್ಯಕ್ರಮ ಸ್ಟಾರ್ಟ್ ಆಗ್ತದೆ ಓಕೆ ಉದಯ ಪೂಜಾರ್ಲೆ ಈ ಮುಹೂರ್ತ ನಮ್ಮೊಟ್ಟಿಗೆ ಪಾತ್ರನಿ ಅಂಚನೆ ಬೆಳುವೆರೆ ಕೂಡಲ ಮೊಕ್ಕ ಪಿಲಿನಲ್ಕೆದ ಬಗ್ಗೆ ನಮಗೆ ತೆರಿಪಾಯನಕ್ಕೆ ಇವರಿಗೆ ಧನ್ಯವಾದ ಅಂಚನೆ ಸರ್ ನಮ್ಮ ನ್ಯೂಸ್ ಕರ್ನಾಟಕದ ವೀಕ್ಷಕರಿಗೆ ದಾದ ಮಾಡ್ತಾರೆ ಮಾತರಿಗಳ ದಸರಾ ಪರ್ವದ ಶುಭಾಶಯಗಳು ಅಂಚನೆ ನಮ್ಮ ಶ್ರೀ ಗೋಕರ್ಣನಾಥ ಕ್ಷೇತ್ರ ದೇವಸ್ಥಾನಗಳ ಬತ್ತದು ಒಂಜಿ ದೇವರನ್ನ ಆಶೀರ್ವಾದ ಪಡೆದು ನಮ್ಮ ತುಳುನಾಡದ ಕಲ್ಚರ್ನ ಓದಿಕೊಂಡು ಬಂದು ಮಾತಾಡಲ್ಲ ವೀಕ್ಷಕರ ನಮಸ್ಕಾರ ಸರ್.